ಭಾರಿ ಮಲ್ಲ ಸಮೇಟ್ ಇಂಗ್ಲಿ ಸಿನಿಮಾ ಮಸ್ತ್ ಜನ ಖುಷಿಯಾಡು ಇದನ್ನ ರಾಸ್ ಸೌಂಡ್ಸ್ ತಂಡದ ಮಾತ ಮಿತ್ರಿಯರನೊಟ್ಟಿಗೆ ಅಂತೀಯ ಪಕ್ಕ ಜನಕ್ಕೆಲ್ಲ ಖುಷಿನ ಈ ಕಡೆ ಪುರ ಪಟ್ಟಣದ ಹೋದ ಪುರ ಸೆಲ್ಫಿ ತೆತ್ತೀರಿ ಮಾತ ಶೇರ್ ಮಾಡ್ಕೊಂಡು ಅಂತೀರಿ ಯಾರು ಒಂಜಿ ಬಂದ್ಬಿಡಿಗಿನ ಬಂದಾಗ ಇಂಕಲ ಸಿನಿಮಾ ಅಂದೇ ಅದು ಬಂದ್ಬಿಡತ್ತು ತುಳು ಸಿನಿಮಾ ನಿಖಲು ಬಂದು ಟಾಕೀಸ್ ಇಡ್ತದೆ ಈ ಸಿನಿಮಾ ಅಂಜಿನ ನನ್ನ ಮೊಬೈಲ್ ಬರ್ಕೊಂಡು ಮಾಡೋದು ಕಾಪೆರ ಕೂಚಿ ಟೈಪಂಡ್ ಆಯ್ತು ಮಜಾ ದಿಕ್ಕುಜಿ ಬಲ್ಲೆ ತೂಲಿ ಎಂಜಾಯ್ಮೆಂಟ್ ಉಂಟು ಮಸ್ತ್ ಎಂಕಲ ಕಲಾವಿದರಿ ತಿಳಿಪದಿರು ಮುಖ್ಯವಾದ ಗೊತ್ತುನತ್ತೆ ಎಂಕಲ್ ಒಂಜಿ ತೆಲಿಕೆದ ಒಂಜಿ ಮಾಣಿಕ್ಯ ಮಾಡೋದುಲ್ಲೇರು ಅರವಿಂದ್ ಬೋಳಾರ್ ಭೋಜರಾಜ್ ఒక ಚೋಟು ಮಿಜಾರ್ ఒక ಸಂದೀಪ್ ಪ್ರಸನ್ನ ఒక ರಾಮಗುಂಜ ಮುಕುಲ್ ಮಾತ ಹಾಸ್ಯನ್ ಮಾತ ಮಸ್ತ್ ಕೊನತೀರು ఒక ಎಂಕಲ್ನ ಹೀರೋ ಹೀರೋಯಿನಿ ಬಾರಿ ಪುರ್ಲುಡು ಅಭಿನಯ ಮಲ್ತೀರು ఒక ಎಂಕಲ್ನ ಡೈರೆಕ್ಟರ್ ರಾಹುಲ್ ಅಮೀನ್ ఒక ಎಂಕಲ್ನ ಟೀಮ್ ಮಸ್ತ್ ಎಡ್ಡೆ ಮಂದಿರ್ ಬತ್ತದ ಥಿಯೇಟರ್ ಬತ್ತುಲೆ ಯಾನ ಸಭೆ ತೊಟ್ಟಿಗೆ 2 ವರ್ಷ ಹೊಡೆದು ಪಕ್ಕ ಥಿಯೇಟರ್ ಜನಕುಲೊಟ್ಟಿಗೆ ಬದು ತೂಪುನು ಯಾನೊಂಚೂರು ಜನಕುಲೊಟ್ಟಿಗೆ ಬದುಕುನು ಅಂತ ಬಾರಿ ಅಪರೂಪ ನೀನು ಭಾರಿ ಖುಷಿ ಅಣ್ಣ ಮಾತಾಡಲ್ಲ ಒಂಜಿ ಪುಗಾರ್ದು ಪೋನಾಗ ಆಯ್ತು ಖುಷಿನ ಪಟ್ಟು ಆವೊಂದಿಜ್ಜಿ ಹಿಂಗೆ ಪ್ಲೀಸ್ ಯಾನು ಈತೆಗೇನು ನಮ್ಮ ಪಿಕ್ಚರ್ ಬತ್ತು ನೀವು ಥಿಯೇಟರ್ ಬತ್ತುಲೆ ಒಂಜಿ ಟೋಟಲ್ ಪ್ಯಾಕೇಜ್ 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 ಫ್ಯಾಮಿಲಿ ಪ್ಯಾಕ್ ಪನಂತೀರ ತಿಂಗಳಾರು ಅರನಲ್ಲಿ ಅವೇ ಪ್ಯಾಕ್ ನೆಟ್ಟುಂಡು ಮತ್ತು ತಿಲ್ಲಿ